ಒಟ್ಟಿಗೂ ಅಶ್ವಿನಿ ಕೋಟ್ಯನ್ ಉಳ್ಳೇರು. ಅಶ್ವಿನಿ, ನಮ್ಮ ಕುಡ್ಲ ಸಿನಿಮಾ ಫಸ್ಟ್ ಲೇಡಿ ಡೈರೆಕ್ಟರ್ ತುಳು ಸಿನಿಮಾ ತುಳು ಇಂಡಸ್ಟ್ರಿ ಮಂತಿನಂಚಿನ ಫಸ್ಟ್ ಮೂವಿ ಇಂಚಿನ ಒಂಜಿ ಸಾಹಸಗಿ ಕೈ ಪಾಡ್ದಿತ್ತಾರೆ. ಆ ಫಸ್ಟ್ ಫಿಲ್ಮ್ದ ಬಗ್ಗೆ ಎಂಕ್ಲೇಪ ನೋಡಿ. ಏನವ್ವ ನಾನು ಥಿಂಕ್ ಬಂದಿದ್ದಾನೆ ಹೆಂಗೋ ಗೊತ್ತೈಜೆ ಅವು ಹಿಸ್ಟ್ರಿ ಫಸ್ಟ್ ಫೀಮೇಲ್ ಡೈರೆಕ್ಟರ್ ತುಳು ಇಂಡಸ್ಟ್ರಿ ಫಸ್ಟ್ ಅವು ಹಿಂಗೆ ಗೊತ್ತಿದ್ದಾನೆ. ನಾನು ಆ್ಯಕ್ಚುಲಿ ಪಂಡ ನಮ್ಮ ನಾನು ಭಯಂಕರ ಕಾನ್ಸಂಟ್ರೇಟ್ ಮಂತೊಂದಿತ್ತು ನಮ್ಮ ಕುಡ್ಲ ಸ್ಕ್ರಿಪ್ಟ್ ದಮ್ಮಿತ್ತು. ಸೊ ಪ್ರಕಾಶ್ ಆ ಸ್ಟೋರಿ ಪಂದಿಪ್ಪುನಾಗನೇ ಹಿಂಗೆ ಮಸ್ತ್ ನಾನು ಇಂಪ್ರೆಸ್ ಆದಿತ್ತೆ. ಆ ಸ್ಟೋರಿ ದಮ್ಮಿತ್ತು ವರ್ಕ್ ಮಂತೊಂದು ಇಪ್ಪುನಾಗನೇ ಮಾತೆಲ್ಲ ಪಂಟ ಸ್ಟಾರ್ಟ್ ಮಾಡ್ತಿರುತ್ತೆ ಅಂಚ ಏನು ಓಕೆ ಪಂಡಿನಿ. ಬಟ್ ಅವು 3 ತಾಯಿ ಬೊಕ್ಕನ ಹಿಂಗೆ ಗೊತ್ತಾಯ್ನ ಫಸ್ಟ್ ಫೀಮೇಲ್ ಡೈರೆಕ್ಟರ್ ಅಂಡ್ ಒಂದು ಚೂರು ಕಾಂಪ್ಲಿಕೇಶನ್ಸ್ ಇತ್ತು ನಾ ಟೈಮ್ ಬಟ್ ಇಟ್ಸ್ ಓಕೆ ಐ ವಾಸ್ ಹ್ಯಾಪಿ. ಅವೊಂಜಿ ಮೂವಿ ತೂದು ಜನಕ್ಕಲ್ನ ರೆಸ್ಪಾನ್ಸ್ಲ ಪಾಸಿಟಿವ್ ಇತ್ತು. ವಾವ್ ಫಸ್ಟ್ ಡೈರೆಕ್ಷನ್ ಡೇ ಇದು ಶೋಕ್ ಮಲ್ದೆ ಇರತ್ತಾ ಪಂಡದು ಅವೊಂಜಿರ್ನ ಫಸ್ಟ್ ಡೈರೆಕ್ಷನ್ ಮೂವಿಗೆ ಆತಡೆ ಕಾಂಪ್ಲಿಮೆಂಟ್ ತಿಕ್ಕಿನಂಚಿನ ಎಂಚಾಡಿರೆಗೆ ಹೆಂಗೆ ಮಸ್ತ್ ಖುಷಿ ಅಂಡು ಹೆಂಗೆ ಪಂಡ ಎಕ್ಸೆಪ್ಟ್ ಅವೇ ಆಡಿಯನ್ಸ್ ಪನ್ನೋಡಿತ್ತೆ ನಮ್ಮ ಮೂವಿ ಮನ್ಪುನ ಅಕ್ಲೆಗೋಸ್ಕರ ಆಫ್ಟರ್ ಆಲ್ ಅಕ್ಲ್ ಪನ್ಪುನಕ್ಲು ನಂಗೆ ಸೊ ಅಕ್ಲೆ ಹಿಂಗೆ ರಿಸಲ್ಟ್ ಕೊರಿಯರ್. ಬಟ್ ಅವೊಂಜಿ ಮೇ ಬಿ ಒಂಜಿ ಎಲ್ಲಿಯ ಮುಂದೆಡ್ದ ಹತ್ರ ಒಂಜಿ ಜಾಸ್ತಿ ಟೈಮ್ ರನ್ ಆಯ್ಜಿ ಫಿಲ್ಮ್ ದಟ್ಸ್ ಓಕೆ. ಬಟ್ ಐ ಆಮ್ ಕಮಿಂಗ್ ಬ್ಯಾಕ್ ಆ್ಯಂಡ್ ನನ್ನೊಂಜಿ ಫಿಲ್ಮ್ದೊಟ್ಟಿಗೆ ಬರೋದಿಲ್ಲ. ಸೊ ಹಿಂಗೆ ಜಸ್ಟ್ ಹಿಂಗೆ ಆಡಿಯನ್ಸ್ದ ಎಕ್ಸೆಪ್ಟ್ ಮಂತ್ರೆಡ್ ಹಿಂಗೆ ಕಡ್ದು ಮಿತ್ತದಲ್ಲ ಇದು 50 years ಅವ್ನು ಬತ್ತು ನಮ್ಮ ತುಳು ಇಂಡಸ್ಟ್ರಿಗೆ ಅಂಡ ನಮ್ಮಕ್ಕ ಲೇಡಿ ಡೈರೆಕ್ಟರ್ ತುಯರ ತಿಕ್ಕುನು ಒರ್ತಿ ಮಾತ್ರ ರಿಲೀಸ್ ಆತಿನ ಮೂವಿ ದಾಯಿ ಇಂಚಾಣ ನಮ್ಮ ತುಳು ಇಂಡಸ್ಟ್ರಿ ಮೇ ಬಿ ಹಿಂಗೆ ಗೊತ್ತಿಜಿ. ಬಟ್ ಮಸ್ತ್ ಪೋಡಿಗೆ ಆಪುಂಡು ಪಂಡ ಇಂಡಸ್ಟ್ರಿ ದಾದೆ ಗೊತ್ತುಂಡು ಕೆಲವು ಇತ್ತೆ ಹತ್ತೆ ಗ್ರೋ ಆಂದುಂಡು ಬಾಲೆ ನಡಪರೆ ಕಲ್ತೊಂದು. ಸೊ ಒಂಜಿ ಎಲ್ಲಿ ಬೂರ್ನಾಗ ಗಾಯ ಅನ್ನಾಗ ಪೋಡಿದ್ದು ಪಿರ ಬರ್ಪುನ ಒಂಚಿ ಸಿಚುವೇಶನ್ ಉಂಡು. ಸೊ ಹೆಂಗೆ ಖುಷಿ ಆಂದುಂಡು ಯಾರನ್ನ ಫಿಮೇಲ್ಸ್ ಹಿಂಗೆ ಡೈರೆಕ್ಷನ್ ಬತ್ತಿರಂದಾನೆ ಐ ಬಿ ದ ಮೋಸ್ಟ್ ಹ್ಯಾಪಿಯೆಸ್ಟ್ ಪರ್ಸನ್. ದಯಪನ್ನಾಗ ಭಯಂಕರ ಟಫ್ ಉಂಡು ಜರ್ನಿ ಡೈರೆಕ್ಷನ್ ಪೂರ ಆತ ಈಸಿಲ ಇದ್ದಿ ಪಂಡ 50 ಇಡ್ದು ಎನ್ನ ನಮ್ಮ ಕುಡ್ಲಾಡಿ ನಮ್ಮ ಕುಡ್ಲ ಮಂತೊಂದು ಪುನಾಗ 100 ಆರ್ಟಿಸ್ಟ್ ನಗ್ಲಿತ್ತು. ಸೊ ನಮ್ಮದು ಸೀನಿಯರ್ ನಗ್ಲಿ ಗೋಪಿನಾಥ್ ಭಟ್ ಸರ್, ಲಕ್ಷ್ಮಣ್ ಮಲ್ಲೂರ್ ಸರ್ ಅಕ್ಲಿ ಪೂರ ಸೀನಿಯರ್ ನಗ್ಲಿ ಅಕ್ಲಿಗೆ ಎಕ್ಸ್ಪ್ಲೇನ್ ಮಂತ್ನಾಗ ಇಂಕೋಲ ಒಂಜಿ ಕ್ರೆಡಿಟ್ ಪಂಡ ಆ್ಯಡ್ಸ್ ನಾನು ಎಕ್ಸ್ಪ್ಲೇನ್ ಮಂತೊಂದಿದೆ. ಇಟ್ಸ್ ಆಫ್ 60 seconds ದ ಆ್ಯಡ್. ಬಟ್ ಒಂದು ಫಿಲ್ಮ್ ಬಂದಾಗ ನಮ್ಮ ಮಕ್ಳು ಎಕ್ಸ್ಪ್ಲೇನ್ ಬಂದಾಗ ಅಯ್ಯೋ ಪಂಡ ಈತ್ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ನಗ್ಲಿ ಮುಕ್ಲಿಗೆ ಇಂಕೊಂಜಿ ಜರ್ಕ ಒಂದಿತ್ತು ನೋಲ ಸರಿ ಉಂಡ ಇಜ್ಜ ದಾದ. ಬಟ್ ಪಾಪ ಅಕ್ಲು ಇಂಕ್ ಏತ್ ಪಂಡ ಮಸ್ತ್ ಸಪೋರ್ಟ್ ಮಂದಿರ ಅಕ್ಲೇಡ್ದ ಹತ್ರಲ್ಲ ಇಂಕ್ ಪಂಡ ನಮ್ಮ ಕುಡ್ಲಾಡು ಅಕ್ಲ ಒಂಜಿ ಪಾರ್ಟ್ ಎನ್ನ ಈ ಏನು ಡೈರೆಕ್ಷನ್ದು ಸಕ್ಸಸ್ಗೆ ಅಕ್ಲ ಪಾರ್ಟ್. ಆ ಒಂಜಿ ಫಿಲ್ಮ್ ಅಂತಾರ ಮಸ್ತ್ ಪಂಡ ಒಂಜಿ ಫಿಲ್ಮ್ ಅಂತಾರ ಮಸ್ತ್ ಬಂಗ ಆಪುಣಂದು ಪಂಡರು ಇರಗಂಚನದಲ್ಲ ಬಂಗ ಆತನ ಆ ಮೂವಿದ ಟೈಮ್ ಬಿಡು ಅಫ್ಕೋರ್ಸ್ ಬಂಗ ಆತನ ಮಲ್ಪುರ್ ಪಂಡ ಕಂಪ್ಲೀಟ್ ಮಂತ ದಾತೆ ಗೊತ್ತು ನೀವು ಒಂಜಿ ಪ್ರಾಜೆಕ್ಟ್ಗೆ ಪ್ರೊಡ್ಯೂಸರ್ ಇದು ಇಂಪಾರ್ಟೆಂಟ್, ಡೈರೆಕ್ಟರ್ಲ ಆತ ಇಂಪಾರ್ಟೆಂಟ್, ಈವನ್ ದ ಆರ್ಟಿಸ್ಟ್ನಾಗ್ಲ ಆತ ಈಕ್ವಲ್ ಇಂಪಾರ್ಟೆಂಟ್ ಆಗಲ್. ಸೊ ಏನು ಡೈರೆಕ್ಷನ್ ಪಂಡ ಡೈರೆಕ್ಷನ್ ಅಡ್ಲ ಜಾಸ್ತಿ ಹಿಂಗೊಂಚೂರು ಪ್ರೆಷರ್ ಇತ್ತಿನ ಪ್ರೊಡ್ಯೂಸಿಂಗ್ದ ಬಿಕಾಸ್ ಐಟ್ ದುಂಬು ನಮ್ಮ ರಡ್ಡು ಪ್ರೊಡ್ಯೂಸರ್ನಾಗ್ಲು ಒಂಚೂರು ತತ್ತೇರು. ಸೊ ಆ ಟೈಮ್ ಬಿಡಿ ಯಾನೆ ಪಂಡ ಏನು ಪ್ರೊಡ್ಯೂಸ್ ಮನ್ಪೆ ಇಂಕ್ ಸಪೋರ್ಟ್ ಮಂತಿನಾರ ನಮ್ಮ ಕೋ ಪ್ರೊಡ್ಯೂಸರ್ ಅಸ್ಲಂ ಪಾಷಾ. ಸೊ ಆರ್ಲ ಸಪೋರ್ಟ್ ಮಂತೇರು. ಸೊ ಆ ನಮ್ಮ ಕೂಡಲದ ಪ್ರೊಡ್ಯೂಸಿಂಗ್ ಸ್ಟಾರ್ಟ್ ಆನಾಗ ಇಂಕ ಒಂಜಿ ಪ್ರೆಷರ್ ಇತ್ತು ಆ್ಯನ್ ಆ್ಯಕ್ಟ್ರೆಸ್ಲ ಮೇಂಟೈನ್ಲ ಮಂದ್ಬೋಡು ವಾಪಸ್ ಡೈರೆಕ್ಷನ್ಲ ಕೊರೋಡು ಪ್ಲಸ್ ಪ್ರೊಡ್ಯೂಸ್ಲ ಮಂತೊಂದುಲ್ಲೆ ಒಂಜಿ ಸೈಡ್ ಫೈನಾನ್ಷಿಯಲ್ ಪ್ರೆಷರ್ಲ ಇತ್ತು. ಸೊ ಆ ಟೈಮ್ ಒಂಚೂರು ಬಂಗ ಆಡ್ ಕಂಪ್ಲೀಟ್ ರಿಲೀಸಿದ್ದು ಬೊಕ್ಕ ಒಂಚೂರು ಪಂಡ ಮುಲ್ಪ ಇಂಡಸ್ಟ್ರಿಡ್ ಒಂಚೂರು ನೆಗೆಟಿವ್ ಕೇಂದ್ರ ಬರ್ತೇನೆ ಪಂಡ ಫಿಲ್ಮ್ ಉಂತಾಯ್ಜೆ ಒಂಜಿ ವಾರಡ್ ದೆತ್ತೆ. ಬಟ್ ಇಟ್ಸ್ ಓಕೆ ಹೆಂಗೆ ಗೊತ್ತು ಆಡಿಯನ್ಸ್ ಎಕ್ಸೆಪ್ಟ್ ಬಂದೇರು ಬಂದು ಐ ಆಮ್ ಹ್ಯಾಪಿ. ನಮ್ಮ ಕೂಡಲ ಫೇಲ್ಯೂರ್ ಇಜ್ಜಿ ಇಟ್ಸ್ ಸಕ್ಸಸ್ಫುಲ್ ಆ್ಯಂಡ್ ಇತ್ತವೇ ಸೆಕೆಂಡ್ ಫಿಲ್ಮ್ ನೋಡ್ಲ ಬರೋದಿಲ್ಲ ಹೆಂಗೆ ಅವೇ ಆಡಿಯನ್ಸ್ನಾಗ್ಲ ಆಗ್ಲಿ ಎಕ್ಸೆಪ್ಟ್ ಮಾಡ್ಕೊಡು ಬಂದ್ಪುನೆ ಇಂಟೆನ್ಷನ್ ಉಂಡು. ಸೊ ಎಡ್ಡೆ ಒಂಜಿ ಆರ್ಟ್ ಫಿಲ್ಮ್ ಪಾಲಲ್ ಸಿನಿಮಾ ಅವು ತಂಬಿಲ. ಸೊ ಅವೇನು ಎಕ್ಸೆಪ್ಟ್ ಮಂತದ್ದು ಪಿರ ಹೆಂಗೆ ಪಂಡ ಅಶ್ವಿನಿ ದಾದ ಪನ್ ತೋಜಾದ ಕೊರೆ ಒಂಜಿ ಆಪ್ಷನ್ ಕೊಡ್ತಾರೆ ಸಚಿನ್ ಸುವರ್ಣ ಸರ್. ಸೊ ಅರ್ನ ಬ್ಯಾನರ್ಡ್ ಅವಂದು ಪುನ್ ತಂಬಿಲ. ಸೊ ವೇಟಿಂಗ್ ಎಸ್ ಪಂಡರ್ ನಮ್ಮ ಕುಡ್ಲ ಸಿನಿಮಾ ಎಡ್ಡೆ ಮೂವಿದ ಬಗ್ಗೆ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂಡು ಜನಕಲ್ಡ ಆಂಡ ಥಿಯೇಟರ್ ಉಂತಾಯ್ಜರು. ಏನ್ ರೀಸನ್ ಇತ್ತ ಪಂಡ ನಾನೇ ಗೊತ್ತುಂಡೆ 3 years ಅಂಡ್ ಅವು ಬ್ರೇಕ್ ಹಿಡ್ದು ಬೊಕ್ಕ 3 years ಅಂಡ್ ಸೊ ಇತ್ತನ್ ರೀಸನ್ಸ್ ಅಂಡ ಓಕೆ ಪಂಡ ನೆಕ್ಸ್ಟ್ ತುಕ್ ಫಸ್ಟ್ ಲೇಡಿ ಒಂಜಿ ಡೈರೆಕ್ಟ್ ಮಾತೊಂದುಲ್ಲೆರ್ ಮೂವಿನ ಮಲ್ಲ ಮಿತ್ ಬತ್ತಳ್ಳ ಎಂಕ್ಲೆ ನೆಕ್ಸ್ಟ್ ಪ್ರಾಬ್ಲಮ್ ಆವಂದು ಅದಂಡಲ್ಲ ಏರ್ಲೈನ್ಸ್ ಮಲ್ತೇರ ಮೇ ಬಿ ಆ ರೀಸನ್ ಉಪ್ಪು. ಬಟ್ ಹಿಂಗೆ ಎಕ್ಸಾಕ್ಟ್ ಆ ರೀಸನ್ ಪಂಡ ಅದಾದೆ ಗೊತ್ತುಂಡೆ ಅವು ವಾ ಟ್ರ್ಯಾಕ್ ಬೈದು ನಿಂಗೆ ಅವು ಅಂದಾಜ ಐಜಿ ದಾಯಿಗ್ ಮಲ್ತೇರ ಬಂದು ಇಂಟೆನ್ಷನ್ ಹೆಂಗೆ ನೀಕ್ಲ ಗೊತ್ತಿಜಿ. ಬಟ್ ಆ ಇಂಟೆನ್ಷನ್ ಹಿಡ್ದ ಹತ್ರ ಮದ 3 years ಹೆಂಗೆ ಬ್ರೇಕ್ ತಿಕ್ಕನ್ ಐ ಆಮ್ ಬ್ಯಾಕ್. ಬಟ್ ಥ್ಯಾಂಕ್ ಯು ನಿಖಲ್ ಆ ಒಂಜಿ
ಪಿನ್ ಪಾಡ್ನೆ ಹಿಡ್ದ ಹತ್ರ ಎಂಕ್ ಫೈಟ್ ಮನ್ಪುನ ಪಿರ ಅರ್ಜಿ ತಿಕ್ಕಂಡು ಸೊ ನೋ ಪ್ರಾಬ್ಲಮ್ ಐ ಆಮ್ ಹ್ಯಾಪಿ. ಫಸ್ಟ್ ತುಳು ಫಿಲ್ಮ್ಗೆ ಡೈರೆಕ್ಷನ್ ಮನ್ಪುಡ್ ಪನ್ಪುನ ಒಂಜಿ ಭಾವನೆ ದಾಯ ಬರ್ತಂಗೆ ಅವೇ ಏನ್ ಪಂಡ ಆ್ಯಡ್ ಮಂತೊಂದಿತ್ತೈತೆ ಎಂಕ್ ಒಲ್ಲ ಎಂಕ್ ಇಂಟೆನ್ಷನ್ ಇದ್ದ ಡೈರೆಕ್ಷನ್ ಬಟ್ ಆ್ಯಡ್ 200 ಮಿತ್ ಅವು ಕಂಟಿನ್ಯೂ ಅವೇನ ಪ್ರೋಸೆಸ್ ಅವೇನ ಲೈಫ್ ಪಂಡ ಡೈಲಿ ನಮ್ಮ ಶೂ ಕ್ರಿಯೇಷನ್ ನಾನು ವರ್ಕ್ ಮಂತೊಂದು ಪುನಃ ಡೈಲಿ ಆ್ಯಡ್ಸ್ ಮನ್ಪೊಡಿತ್ತು ಸೊ ಕಾನ್ಸೆಪ್ಟ್ ಎನ್ನ ಕಾನ್ಸೆಪ್ಟ್ ಓಕೆ ಒಂದಿತ್ತು ಆ್ಯಡ್ಸ್ ಅವು ಕಂಟಿನ್ಯೂ ಒಂದಿತ್ತು ಎನ್ನ ಜಾಬ್ ಅವು ಏಮಂತೊಂದಿತ್ತೆ ಬಟ್ ಡೈರೆಕ್ಷನ್ದ ನಮ್ಮ ಕುಡ್ಲ ಸ್ಕ್ರಿಪ್ಟ್ ಬತ್ತಿ ಬೊಕ್ಕನೆ ನಾವು ಅವು ಪಂಡ ಅವನ್ ಸ್ಕ್ರಿಪ್ಟ್ ಓದ್ನಾಗ ನಾವು ಎನ್ನ ಆಟೋಮೆಟಿಕ್ ಎನ್ನ ಉಲ್ಲ ಹಿಡ್ದವು ಜನರೇಟ್ ಆತಿನ ಇಂಕೋ ಗೊತ್ತಿಜ್ ಎಂಕ್ ಪಂಡ ಪಬ್ಲಿಕ್ ಪ್ರಕಾಶ್ ತೂದ್ ಪನೀರ್ ಅಶ್ವಿನಿ ಈರೆ ಮನ್ಪುಲೆ ಡೈರೆಕ್ಷನ್ ನಮ್ಮ ಕ್ಯಾಮರಾಮನ್ ಬಸವರಾಜ್ ಸರ್ ಆರ್ಲ ತೂದ್ ಪನೀರ್ ಮ್ಯಾಮ್ ಈಜಿ ಒಂದು ಈರೆ ಮನ್ಪುಲೆ ತಪ್ಪಂಡ ಈ ಎಕ್ಸ್ಪ್ಲೇನ್ ಒಂದ್ನ ರೀತಿ ತುನ್ನಾಗ ಈ ಡೈರೆಕ್ಷನ್ಗೆ ಈರೆ ಸೂಟ್ ಆಪರ್ ಬೇತೆ ಜನ ತೂಪನ್ ಬೊಡ್ಚಿ ನಮ್ಮ ಸೊ ಕಂಫರ್ಟಬಿಲಿಟಿ ಎಲ್ಲ ಒಪ್ಪುಂಡು ವರ್ಕ್ಡ್ ಸೊ ಈರೆ ಮನ್ಪುಲೆ ಬಂದು ಸೊ ಹವ್ ಅಂಚ ಸ್ಟಾರ್ಟ್ ಆಂಡವು ಗೊತ್ತು ಚೆನ್ನ ದುಂಬು ಏರ್ಲ ಲೇಡಿ ಡೈರೆಕ್ಟರ್ ಮಲ್ದಿನೇಜಿ ನಮ್ಮ ತುಳು ಇಂಡಸ್ಟ್ರಿ ಏನ್ ಪಂಡ ಏನ್ ಆತ ಡೀಪ್ ಓದಿಜನ್ ಐ ವಾಸ್ ನಾಟ್ ಏನ್ ಪಂಡ ತುಳು ಇಂಡಸ್ಟ್ರಿದ ಬಗ್ಗೆ ಏನ್ ಸ್ಟಡಿ ಮನ್ಪರ್ಲ ಓದಿಜಿ ಬಿಕಾಸ್ ಪ್ರಕಾಶ್ ಆ ಸ್ಟೋರಿ ಪತ್ತೊಂದು ಬತ್ತಿ ನಡೆದಿ ಅವು ಕೋಇನ್ಸಿಡೆನ್ಸ್ ಅವು ಆ ಸ್ಟೋರಿ ಪತ್ತೊಂದು ಬತ್ತೇರ ಅವ್ರಿಗೆ ಫಿಲ್ಮ್ ಅಲ್ಲಿ ಬರೀತಾನೆ ಅವ್ರಿಗೆ ಸ್ಟೋರಿ ತೋಜಾಯಿರ್ ಏನ್ ಓದಿಯೇ ಎಂಕ್ ಇಂಟ್ರೆಸ್ಟ್ ಬರ್ತದೆ ಸೊ ದಟ್ಸ್ ಹೌ ತುಳು ಇಂಡಸ್ಟ್ರಿಗೆ ಆ ಟೈಮ್ ವಾ ರೀತಿ ಹೆಲ್ಪ್ ಮಾಡ್ತದೆ ಏನ್ ಪಂಡ ಏನ್ ಆಕ್ಚುಲಿ ಫಸ್ಟ್ ಫಿಲ್ಮ್ ತೂತಿನ ಕಡಲ ಮಗೆ ತುಳು ಫಿಲ್ಮ್ ತೂತಿನ ಕಡಲ ಮಗೆ ಟೀಟರ್ಡ್ ಏನ್ ಸೊ ಕಾಲೇಜ್ ಪುರ ಪೋನಾಗ ಹೆಂಗ್ ಪೋಪುನ ಪುರ ಅದು ಗೊತ್ತಿಜನ್ ಬಟ್ ಡ್ರಾಮಾ ಬತ್ತಿ ಬೊಕ್ಕ ಹೆಂಗ್ ದಿನೇಶ್ ಪಂದ್ ಸರ್ ಒಂಜಿ ದಿನ ಆರ್ ಫಿಲ್ಮ್ಗ್ಲೆ ತಂದು ಪೋಯರು ಫಿಲ್ಮ್ಗ್ಲೆ ತಂದು ಪೋನ ಪಂಡೇರ್ ಕಡಲ ಮಗೆ ಒಂದು ಫಿಲ್ಮ್ ಪೋಯ್ ಸೊ ತೂನಾಗ ಮಸ್ತ್ ಇಂಟ್ರೆಸ್ಟಿಂಗ್ ಅನ್ ಪಂಡ ಒಂಜಿ ಬೇತೆ ಲೆವೆಲ್ ಕನ್ನಡ ಇಂಡಸ್ಟ್ರಿ ನಮ್ಮ ಒಂದು ಫಿಲ್ಮ್ ಟಿವಿ ತೂಪಿನಿಕ್ಲ ನಮ್ಮ ಪಂಡ ಕನ್ನಡ ಫಿಲ್ಮ್ ಟಿವಿ ಹಿಡ್ತುದಾ ಮಸ್ತ್ ಶೋಕ್ ಉಂಡು ಪನೋಲಿ ಅವೇ ಐತೆ ನಮ್ಮ ಮಕ್ಳು ಕ್ರಿಯೇಟ್ ಮಂತಿಪ್ಪುನಾಗ ತೂನಾಗ ಒಂದು ಕನ್ನಡ ಫಿಲ್ಮ್ದ ಲೆವೆಲ್ ಉಂಡು ಮಾರೆ ಆ ಇಮ್ಯಾಜಿನೇಷನ್ ವರ್ಗು ಸೊ ಅವು ಖುಷಿ ಅಂಡಲ್ಪ ಮಸ್ತ್ ಇಂಪ್ರೂವ್ಮೆಂಟ್ ಉಂಡು ಬಕ್ಕ ಏನ ಎಜುಕೇಶನ್ ಸಿತ್ತಿನ ಹಿಡ್ದ ಹತ್ರ ಏನು ಜಾಸ್ತಿ ಕಾನ್ಸಂಟ್ರೇಟ್ ಮಂತಿಜಿ ಜಾಸ್ತಿ ಫೀಲ್ಡ್ ವರ್ಕ್ಸ್ ಇತ್ತುಂಡು ಎಜುಕೇಶನ್ಸ್ ಸೈಕಾಲಜಿ ಕಲ್ತೊಂದಿತ್ತಿನ ಹಿಡ್ದ ಜಾಸ್ತಿ ಫೀಲ್ಡ್ ಐತೆ ಕೇಸಸ್ ಮಿತ್ ಸೊ ಏನು ಜಾಸ್ತಿ ಇಂಡಸ್ಟ್ರಿದ ಮಿತ್ ಕಾನ್ಸಂಟ್ರೇಟ್ ಮಂತಿಜಿ ಬಟ್ ವರ್ಕ್ಗೆ ಬಂದಾಗ ಇಟ್ ಅಗೇನ್ ಕನೆಕ್ಟೆಡ್ ದೇರ್ ಆ ಸಿನಿಮಾದ ಟೈಮ್ ಮಸ್ತ್ ಬಂಗ ಬತ್ತೆ ಅಂತ ಪಂಡರು ಆ ಸಮಸ್ಯೆನ ಏನ್ ಎದುರಿಸಾರಿ ಎಂಕ್ ಅವೇ ಮಸ್ತ್ ಜನ ಸಪೋರ್ಟ್ ಮಂದಿರ್ ಆಕ್ಟರ್ಸ್ ನಕಲ್ ಮಸ್ತ್ ಸಪೋರ್ಟ್ ಮಂದಿರ್ ಈವನ್ ದ ಕೋ ಪ್ರೊಡ್ಯೂಸರ್ ಅಸ್ಲಂ ಪಾಷಾ ಸರ್ ಮಸ್ತ್ ಸಪೋರ್ಟ್ ಮಂದಿರ್ ಈವನ್ ಕಾಸಿತ್ತನಲ್ಲ ಉಂಡತ್ತೆ ಸಿಚುವೇಶನ್ ಕೆಲವು ಕೋಪ ಮನ್ಪೋಡ್ ಪಂಡ ಇರಿಗಿತ್ತೆ ಕಾಸೇ ಇಂಪಾರ್ಟೆಂಟ್ ಅತ್ತು ಕೆಲವು ಸಿಚುವೇಶನ್ಸ್ ನಮಗೆ ಕರೆಕ್ಟಾಗಿ ಈವನ್ ರಿಲೀಸಿಂದ ಟೈಮಿಗೂ ಕರೆಕ್ಟಾಗಿ ತಿಕ್ಕೊಡು ಕಾಸು ಇತ್ತಿ ಕೂಡಲೇ ಪೂರಲ್ಲ ಮನ್ಪರಲ್ಲ ಅಪ್ಪಜಿ ಕೆಲವು ಸಿಚುವೇಶನ್ ಅಂಚ ಆ ಟೈಮ್ ಕೂಡ ಎಂಚ ಅನ್ಪನ್ನಾಗ ಆರ್ಟಿಸ್ಟ್ನಾಗ್ಲೂ ಓಕೆ ಎಂಕೊಂಚೂರು ಒಂದು ನಮ್ಮ ಟೈಮಿಂಗ್ಸ್ದ ಪ್ರಾಬ್ಲಮ್ ಅನ್ ಪಂಡ ಡ್ರಾಮಾ ಆರ್ಟಿಸ್ಟ್ನಾಗ್ಲಿ ಮಸ್ತ್ ಜನ ಸೊ ಅಕ್ಲೆ ಈವ್ನಿಂಗ್ ಡ್ರಾಮಾಗೆ ಪೋಡೆ ನಮ್ಮ ಲೊಕೇಶನ್ಸ್ ದೂರ ಐತೆ ನಾವು ಒಂಚೂರು ಪ್ರಾಬ್ಲಮ್ ಅನ್ ಟೋಟಲ್ ಏನು ನಮ್ಮ ಕೂಡಲೇ 35 ಡೇಸ್ದ ಶೆಡ್ಯೂಲ್ ಮಾಡಿದಿತ್ತು 32 ಶೆಡ್ಯೂಲ್ ಇತ್ತು 2 ಶೆಡ್ಯೂಲ್ಡ್ ಫಿನಿಶ್ ಆತನು ಕಂಪ್ಲೀಟ್ ಆತನು ಬಟ್ ಒಂಚೂರು ಸಾಂಗ್ ಶೂಟಿಗೆ ಬ್ಯಾಂಗ್ಳೂರಿಗೆ ಪೋನಾಗ ಫಸ್ಟ್ ಯೂನಿಟ್ ದಕ್ಕಲ್ಲ ಸೆಕೆಂಡ್ ಯೂನಿಟ್ ಆ್ಯಕ್ಚುಲಿ 2 ಯೂನಿಟ್ ಉಂಟು ಫಸ್ಟ್ ಯೂನಿಟ್ ದಕ್ಕಲ್ ಸೆಕೆಂಡ್ ಯೂನಿಟ್ ಇತ್ತನ ವರ್ಕ್ ಮನ್ಪುಜರ್ ಸೆಕೆಂಡ್ ಯೂನಿಟ್ ದಕ್ಕಲ್ ಫಸ್ಟ್ ಯೂನಿಟ್ ಇತ್ತನ ವರ್ಕ್ ಮನ್ಪುಜರ್ ಅವು ಒಂಚೂರು ಇರಿಟೇಷನ್ ಇತ್ತು ಬಟ್ ವಿ ಡಿಡ್ ಇಟ್ ಮಲ್ತಾ ಮಧ್ಯಾಹ್ನ ಮಕ್ಕಾಂಡೆಲ್ಲ ಶೂಟಿಂಗ್ ಸ್ಟಾರ್ಟ್ ಆವಂದಿತ್ತು ನಮ್ಮ ಕೂಡ್ಲಾಗ ಏತೆ ಒಂಜಿ ತೊಂದರೆ ಬತ್ತಂಡಲ್ಲ ಸಕ್ಸಸ್ಫುಲ್ ಆತನಂದ ಈರ್ ಪಂಡರ ಎಸ್ ಎಂಚ ಪಂಪರ್ ಇಂಕ್ ಪಂಡ ಇಂಕ್ ಇತ್ತೆ ಇನಿಕ್ಲ ಇಂಕ್ ಏರ್ಲ ಫಿಲ್ಮ್ ತೂನಾಗ ಶೂ ನಮ್ಮ ಕೂಡ್ಲ ಎಡ್ಡೆತ್ತಿಂಡ್ಯಾ ಪಿರಾ ರಿಲೀಸ್ ಮನ್ಪತ ಅವನ್ ಪೇರ್ ಸೊ ಇಂಕ್ ಅವು ಅಪ್ಪಗ ಇಂಕ್ ಪಬ್ಲಿಕ್ ಹಿಡ್ದು ಬಂದಾಗ ಆಡಿಯನ್ಸ್ ಬಂದಾಗ ಇಂಕ್ ಅವು ಪಂಡ ಇಂಕೈತೆ ರಿಸಲ್ಟ್ ಈಗಿನತ್ತೆ ಪಿರ ರಿಲೀಸ್ ಮನ್ಪು ಎಡ್ಡೆತ್ತನ್ನು ಬಲಿಪುಂಡು ಗ್ಯಾರಂಟಿ 100% ದಾದ ಆವಡು ನಿಕ್ ಅಂಚಗೇನು ಸೊ ಪನೇ ಇಜ್ಜಿ ನೆಕ್ಸ್ಟ್ ಫಿಲ್ಮ್ ಬರೋದು ನಮ್ಮ ತಂಬಿಲ್ಲ ಸೊ ನೈಟ್ ಪ್ರೆಸೆಂಟ್ ಮಾಡೋದಿಲ್ಲ ಎನ್ನ ಟ್ಯಾಲೆಂಟ್ಸ್ ಸೊ ನಮ್ಮ ಕೂಡಲ ಒಂಜಿ ಜನ ಇತ್ತಂಡು ಇಟ್ಸ್ ಓಕೆ ಬರಿಕ್ ದಿಕ್ಕ ಇತ್ತವು ಅವು ಎಕ್ಸೆಪ್ಟ್ ಆಯ್ಜಿ ಓಕೆ ಬಟ್ ಎಂಕ್ ಜನಕ್ಲಿಗೆ ತೋಜಾರು ಉಂಟು ಐ ಕ್ಯಾನ್ ಡೂ ಸಮಥಿಂಗ್ ಸೊ ಎಂಕ್ ಇತ್ತೆ ಡೈರೆಕ್ಷನ್ ಬಟ್ ನಮ್ಮ ಕೂಡಲ ಆಯ್ಬೇಕಂತೂ ಎಂಕ್ ಭಯಂಕರ ಡೈರೆಕ್ಷನ್ ಅರ್ಜಿ ಉಂಡು ಸೊ ಎನ್ ತಂಬಿಲ್ಲ ಎಂಕ್ ವರ್ಕ್ ತಿಕ್ಕೊಂದಿಜ್ಜಂಡು ಎಲ್ಲ ಪಂಡ ಒಂಚೂರು ಗ್ಯಾಪ್ ಫೈನಾನ್ಷಿಯಲ್ ಪ್ರೊಡ್ಯೂಸ್ ಮಂತಿನ ಹಿಡ್ದಾದ್ಲಲ್ಲ ಚೂರು ಫೈನಾನ್ಷಿಯಲ್ ಒಂಚೂರು ಲೈಟ್ ಡಿಪ್ರೆಷನ್ ಪೋದಿತ್ತೇನೆ ಸೊ 3 years ಖಾಲಿ ಬೇಲೇಜಂತೆ ಕುಲ್ದುಪ್ಪುನಾಗ ಇಂಚನೆ ಸಚಿನ್ ಸರ್ ಅವರ ಮೀಟ್ ಆನಾಗ ಸಚಿನ್ ಸರ್ ಬಂದಿರು ನನ್ನ ತಂಬಿಲಪ್ಪ ಒಂದು ಫಿಲ್ಮ್ ಅಂತ ಒಂದುಲ್ಲೆ ಸೊ ಆ್ಯಕ್ಟಿಂಗ್ ಆಫರ್ ಬರ್ತೀನಿ ಹೆಂಗೆ ಆ್ಯಕ್ಟ್ರೆಸ್ ಅದು
ಸೊ ಆರು ಪನ್ನಾಗ ಏನು ಪಂಡೆ ಆಕ್ಟ್ರೆಸ್ ಓಕೆ ಸರಿ ನಮ್ಮ ಕುಡ್ಲದ ಪೂರ ವಿಷಯ ಪನ್ನಾಗ ಅರೆಗ್ ಬೇಜಾರ ಆರು ಪನ್ನೀರು ಒಂಜಿ ಬೆಲೆ ಅನ್ಪುಗ ಮಗ ಎನ್ ಡೈರೆಕ್ಷನ್ ಇರೇ ಕೊರ್ಪ ಇರ ಡೈರೆಕ್ಷನ್ ಮನ್ಪೋರ ಕೇಂದ್ರ ಸೊ ಏನು ಪಂಡೆ ಎಸ್ ಸರ್ 2 days ಟೈಮ್ ಉಂಡು ಆಲೋಚನೆ ಮನ್ಪನ ಆ್ಯಕ್ಟಿಂಗ್ ಮನ್ಪೋನ ಡೈರೆಕ್ಷನ್ ಮನ್ಪೋನ ಸೊ ಆ ಟೈಮ್ ದಿತ್ತೊಂದು ಏನಾರಿಗೆ ಪಂಡೆ ಡೈರೆಕ್ಷನ್ ಮನ್ಪೋ ಸರ್ ಸೊ ಆರ್ ಆಪರ್ಚುನಿಟಿ ಕೊರ್ನೆಕ್ ಏನಾರಿಗೆ ಮಸ್ತ್ ಥ್ಯಾಂಕ್ಸ್ ಅರೆಗ್ ಮಾತ್ರ ಅತ್ತು ಆರ್ನೊಟ್ಟಿಗೆ ಯಾರನ್ನ ಮಿಸಸ್ ವಿದ್ಯಾ ಸುವರ್ಣ ಆರ್ಲ ಅಕ್ಲಿಗೆ ಇರುವಿರೇಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬಂದ್ಪದೆ ಪಂಡ ಇಂಕ ಬ್ರೇಕ್ ಹಿಡ್ದು ಪಿದೇ ಬರ್ರೆ ಇಂಕ ಕೊಂಚ ಮಲ್ಲ ಆಪರ್ಚುನಿಟಿ ಕೊಡ್ತಾರೆ ಸೊ ಇಟ್ಸ್ ಅ ಸೆಕೆಂಡ್ ಲೈಫ್ ಫಾರ್ ಮೀ ಆ್ಯಂಡ್ ಥ್ಯಾಂಕ್ ಯು ಬೋತ್ ಆಫ್ ಯು ಆ್ಯಂಡ್ ನಮ್ಮ ತಂಬಿಲ ಬರೋದುಂಡು ಇತ್ತೆ ಒಂಜಿ 2 days ಪ್ಯಾಕಪ್ ವರ್ಕ್ ಉಂಡು ಸೊ ಒಂಜಿ ಫಿನಿಶ್ ಅಂಡ ಮೇ ಬಿ ವಿ ವಿಲ್ ಬಿ ಬ್ಯಾಕ್ ವಿದಿನ್ ಸಮ್ 3 to 4 months ಸೊ ದೇವೇದಿ ಫಿಲ್ಮ್ ಉಡ್ಲ ಒಂಜಿ ಪಾರ್ಟ್ ಮಂತಂದುಲ್ಲಾರ ಇರು ಎಸ್ ಐಟ್ಲ ಒಂಜಿ ರೋಲ್ ಮಂತೆ ಐಟ್ ಸೊನ್ನೆ ಸೊಮ್ಮನೆ ಕ್ಯಾರೆಕ್ಟರ್ ದೈ ಬೈದಿ ದಿನ ಅಮ್ಮನ ರೋಲ್ ಅರ್ನ ಎಲ್ಲಿಯ ಬಾಲ್ಯ ಎಲ್ಲಿ ಒಪ್ಪುನಾಗದ ಜರ್ನಿದ ಮಿತ್ ಸ್ಟೋರಿ ಉಂಡು ಸೊ ಮಸ್ತ್ ಬ್ಯೂಟಿಫುಲ್ ಕ್ಯಾರೆಕ್ಟರ್ ಆ್ಯಕ್ಚುಲಿ ಇಂಕ್ ಮಸ್ತ್ ಇಷ್ಟ ಅಂಡ್ ಆ ಕ್ಯಾರೆಕ್ಟರ್ ಪ್ಲೇ ಮನ್ಪರ್ದೆ ಯಾಪಂಡ ಇಂಕ ಐಟ್ 3 level ಉಂಡು ಒಂಜಿ ಪ್ಯಾರೆಂಟಿಂಗ್ ದ ಬೊಕ್ಕ ಒಂಜಿ ದೈ ಬೈದಿದಿ ಮಲ್ಲ ಬೊಕ್ಕ ದ ಸೊ ಖುಷಿ ಉಂಟು ಟ್ರೈಲರ್ ಪೂರ ತೂನ ಮಸ್ತ್ ಖುಷಿ ಆಗುಂಡು ಸೊ ಇದೆಲ್ಲ 15th ರಿಲೀಸ್ ಮಾತೆಲ್ಲ ಸಪೋರ್ಟ್ ಮನ್ಪೋಡು ದೈ ಬೈದಿ ತುಬೋಡು ದೇವ ಇದಿದಿ ಫಿಲ್ಮ್ ತೂಪೇರು ಮಾತೆಲ್ಲ ಇಡ ನಲ್ಲದ್ ಪಾತೆರ್ಗ ಅಂಡ ಈ ಎಪಿಸೋಡ್ ಮುಗಿಯೊಂದುಂಡು ನೆಕ್ಸ್ಟ್ ಎಪಿಸೋಡ್ ಪಾತೆರ್ಗ ಖಂಡಿತ ಥ್ಯಾಂಕ್ ಯು ಕಷ್ಟ ಬಂದ್ಪುನ ವಾ ಒಂಜಿ ಫೀಲ್ಡ್ ಆದಿಪ್ಪು ಅಥವಾ ಒವ್ವೇ ಒಂಜಿ ಕೆಲಸ ಜಪ್ಪುನಕಲ್ಲ ಇತ್ತಿನಂಚಿತ್ತನೆ ಅಂಚಿನ ಒಂಜಿ ಕಷ್ಟ ಒಂಜಿ ಕೆಲವೊಂಜಿ ಸಮಸ್ಯೆಗಳನ್ನು ಎದುರಿಸಾದ ಇತ್ತೆ ಅಶ್ವಿನಿ ಕೋಟ್ಯಾನ್ ತಂಬಿಲ ಪನ್ಪುನ ಒಂಜಿ ಮೂವಿಗೆ ಡೈರೆಕ್ಟ್ ಮಾಡ್ತಂದುಲ್ಲರು ಎಸ್ ಆರ್ನ ಜರ್ನಿ ನಲ್ಲಾತ್ ಪೋಯರುಂಡು ಅಡ್ ನಲ್ಲಾತ್ ಪಾತರುಂಡು ಅಂಡ ನೆಕ್ಸ್ಟ್ ಎಪಿಸೋಡ್ ಪಾತರ್ಗ ಪನ್ನೊಂದು ಇಂತ ಒಂಜಿ ಎಪಿಸೋಡ್ ಮುಗ್ತಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಒಂದು ವಿಶ್ವಾಸದ ಪ್ರತಿಬಿಂಬ.